ಮಾತೆರಿಗ್ಲ ಎಸ್ ಜಿ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಇತ್ತೆ ನಮ್ಮ ದೂರ ಮುಲ್ಪನೆ ಒಂಚೂರು ದುಂಬು ಅಂಗನವಾಡಿಗೆ ಪೋಯಿ ಇಂದ ಪಂಡ ಇನಿ ಬಾಲೆ ಪಲ್ಸ್ ಪೋಲಿಯೋ ಡ್ರಾಪ್ಸ್ ಪಾಡ್ರೆ ಉಂಡು ಅಂಚ ತುಲೆ ಎಂಗನ ಮಗಲ್ ಪಿದರ್ದು ಪೊಪ್ಪನೈತೆ ಬಿದಡೆರೆ ಗೊತ್ತಿಜ್ಜಿ ಪೋದುಲ ಬೈಕ್ ಕುಲ್ಲುದಾಂಡ್ ತುಲೈತೆ ಅಲ್ಪ ಉಲ್ಲಲ್ ತುಲೆ ಅಪ್ಪು ಹಾಯ್ ಪಲ್ಲೆಪ್ಪ. ಹಾಂ, ತುಲೆ ನಮ್ಮೂರ್ದ ಡ್ಯಾಮ್ ಅಲ್ಪ ನೀರು ತುಲೆಗೆ ತುಂಡು ಇನ್ನೊಂತೆ ಬರ್ಸದ ಸಂಭವ ಉಂಡು ತುಲೆ. ತುಲೆ ನಮ್ಮ ಪಲ್ಸ್ ಪೋಲಿಯೋ ಡ್ರಾಪ್ಸ್ ಪಾಡ್ಯರೆಂದು ಪೋಯ. ಅವಳು ನಮ್ಮ ಅಂಗನವಾಡಿದ ಆಶಾ ಕಾರ್ಯಕರ್ತೆರ್ಲ ಬೊಕ್ಕ ನಮ್ಮ ಅಂಗನವಾಡಿದ ಟೀಚರ್ಲ ಇತ್ತೆರು. ಅಂಚನೆ ಯಾನ್ ಡ್ರಾಪ್ಸ್ ಪಾಡ್ನಗ ಅಲ್ಪ ಒಂಜಿ ಬಾಲೆಗ್ ಡ್ರಾಪ್ಸ್ ಪಾಡ್ಯರೆ ಬೈದು ನೆರೆಡ ಪಂಡೆ ವೀಡಿಯೋ ಮನ್ಪೆರೆ ಆರ್ ಪಾಪ ವೀಡಿಯೋ ಮನ್ತೆರ್. ತುಲೆ ಮರಿಯಲ ಶುರುವಾದ ಒಂಜಿ ತಿಂಗೊಲು ಕರೆಂಡ್ ಇನಿ ಒಂಜಿ ಬರ್ಸ ಬನ್ನಾಗ ಮರಿಯಲ ಅಂದ್ ಗೊತ್ತಾಪುಂಡವೆ. ತುಲೆ ಬರಿ ಸರಿ ಬರ್ಸ ಬೂರುಂಡು ಇನಿ ಮೋಡ ಆದಾದಾದಾದ್ ಬರ್ಸ ಬರೋದುಂಡು. ತುಲೆ ನಮ್ಮ ಪೋಲಿಯೋ ಡ್ರಾಪ್ಸ್ ಪೋ ಪಾಡ್ದು ಬನ್ನಾಗನೆ ಬರ್ಸನೆ. ನಮಕ್ ಮೀಶೋರ್ದು ಕನ ಇದ್ನತೆ ಪೂತ ಬಿತ್ತ್ ಐನಿತ್ತೆ ಪಾಡೊಂದುಲ್ಲೆರ್ ಎನ್ನ ಹಸ್ಬೆಂಡ್. ಎಂಚಿನ ದಾಸೆಮಿ ಸಂತೆ ಗೊತ್ತಾ? ದಾಸೆಮಿ ಲೆಕ್ಕನೆ ಉಂಡತೆ. ಅದೇ. ಮುಂದಿಯ ಕುರುವಾಯಿ ಒಂದು. ಅವು ಈಟತ್ತೆ ಅವು ಒಂದು. ಮಾತ ಬರ್ಚಿ ಒಂಚೂರು ಬಾರ್ದು. ಐಕೊಂಜಿ ಪಾಡ್ಲೆ. ಅವು ಜೀನ್ಯದ ಬಿತ್ತು ಪೂರ ಅಂಚೆನೆದೆ ಬರ್ಪುನೆ. ಅಂಚೆನೆ ತೋಜುಂಡು. ಬುಚ್ಚಪ್ಪ ಅವನ್ ಬೇ ಅವ. ಪುಟ್ಟು ಅನ್ಪುದು ಬುಕ್ಕ ಬಾರ್ದು. ಅವು ತುಷ್ಪಲ್ಲೆಗೆ ಎಂಚಿನ? ಒಂದು ಗೊಬ್ಬರ. ಅದೇ. ಮೀಶೋದಾಕ್ಲ ಗೊಬ್ಬರ ಒಂಜಿ ಗೋಣಿ ಬಂತೀನಿ ನಾನು. ಅಕುಲು ರಡ್ ಚಮಚ ಚಾ ತೋಲಿದ ಅದು ಕಡಪುಡ್ದು ದಯ್ಯಾಂಡ ಕರೆಕ್ಟ್ ಟೈಮ್ ಕರೆಕ್ಟ್ ಟೈಮ್ ಪನ್ಕ ನಾನು. ದೇಕ ಪಾಡ್ಜಾರಾ? ಬಿಟ್ಟು. ಅಂಡ. ರೆಡ್ಡಿ. ತುಲೆ ನಮಕಿನಿ ಟೈಸನ್ ಕೋರಿ ಪತ್ತೊಂದತ್ತೇರು ದಾನೆ ಪಂಡ ಎನ್ನ ಅಪ್ಪಲ ಅಮ್ಮಲ ಬೈದಿರೇನೆ ಪಂಡ ನಮಕೊಂಜಿ ನಾಯಿದ ಗೂಡ ಹೊಡಿತನತೆ ಐತ ಬೇಲೆ ಪೂರ ಎನ್ನ ಅಪ್ಪ ಗೊತ್ತುಂಡು. ಆರ್ ಮೇಸ್ತ್ರಿ ಬೇಲೆಗೆ ಪೋಪುನತೆ. ಅಂಚೆತೆ ಮರ್ಮಯಲ ಮಾಮೂಲ ಪಂಡ ದಲ್ಪ ಮಂತೊಂದುಲ್ಲೇರು. ಅಂಡ ಬರ್ಸನೆ ಬುಡ್ಪುಜೆ. 4 ಗಂಟೆಗೆ ಬೈದೇರು ಅಪ್ಪ. 4 ಗಂಟೆ ಹಿಡ್ದಿಂಚಿ ಬರ್ಸನೆ ಮತ್ತೆ ಮಂತು ಎಂದು ಅಂಚಿನ ಸಿಮೆಂಟ್ ಪೂರ ಅಂದು ಮಂತೊಂದುಲ್ಲೇರು. ನನ್ನೈತೆ ಒಂಚೂರು ಬರ್ಸ ಬುಡ್ತುಂಡುಗೆ ಅಂಚತೆ ಸುರು ಮಂತೇರು. ಬೊಕ ಇಂಜ ಮನ್ಪ ಮನ್ಪೇರಂದು ತೂಪ ನಿಕ್ಲೆಗ್. ಅಮ್ಮ ತುಲೆ ಪುಲ್ಲಿನ ಪಾತೊಂದು ಕುಲ್ಲೊಂದೇರು. ಇಜಿಂಡ ಅಡೆ ಪೋಪಲ್ಲದ ಅಲ್ಲೇ ಅಲ್ಲೇ ಹಾಗೆ ತುಲೆ ಬರ್ಸಗೆ ಒಂದು ಮಂತೊಂದುಲ್ಲೇರು. ಇನಿ ಕಾಂಡೆಡ್ ಬರ್ಸನೆ ಅಂಡ ಮಧ್ಯಾಹ್ನ ಜಾಸ್ತಿ ಬರ್ತವೆ ದಾದೆ ಎನ್ನ ಕುಂಟು ಪೂರ ಅರ್ದು ಪಡ್ದೆ. ಮುಂದೆ ತುಲೆ ಅಮ್ಮ ಮೂದು ಕೊರ್ಪೆರಿಗೆ. ಯಾನೊಂಜಿ ಸಾಮಾನ್ ಪೊತ್ಪುಗ ಅಪ್ಪು ಇದು ದನ್ಪುನಿ ತುಲೆ ಕೋರಿ ಬೆಯ್ಯು ಒಂದು ಬರ್ತಂಡು ಟೈಸನ್ ಕೋರಿ ಬೆಯ್ಯೇರನೆ ಪೊರ್ತು ಮಾತ್ರ ಅಂತೆ ಬೆಯ್ಯೋಡು ಬರ್ಸ ಬತ್ತಂಡ ಗಲೀಜವೆ ಅಂದೆ ಜಗಲಿ ಪೂರ ತುಲೆಗೆ ತುಲೆ ಟರ್ಪಲ್ ಪಾಡ್ದು ಬೇಲೆ ಮಂತ ಒಂದುಲ್ಲೆರ್ ಅಲ್ಪ ಅಲ್ಪ ಎನ್ನ ಹಸ್ಬೆಂಡ್ ಹೆಲ್ಪರ್ ಅವೇ ಸಮ್ಮಲೆ ಮೇಸ್ತ್ರಿ ತುಲೆ ಪುಲಿ ಮುಂಚಿ ಪಾಡ್ದಿಲ್ಲ ಆಜು ಒಂದು ಬತ್ತ ನಾನು ತಾರೈ ಪಾಡ್ಗ ತುಲೆ ಕೋರ್ದ ಸುಕ್ಕ ರೆಡಿ ಆಂಡ್ ನಾನೊಂಜಿ ಅರಿ ಕಡೆ ಉಡು ಅರಿ ಬುದುಲೆರ ಪಾಡ್ದೆ ನಾನೊಂಜಿ ಕಡೆ ಉಡು ನಾನು ಉರ್ದುಲ ಅರಿಲ ಒಟ್ಟಿಗೆ ಪಾಡ್ದಿದ್ದೀನಿ. ನಾನೊಂಜಿ ನಿನ್ನ ಲುಂಬುಡು ಕಡೆದು ಕಾಂಡೆಗೆ ದೋಸೆ ಮನ್ಕೊಂಡೈತೆ. ತುಲೆ ನೆಕ್ಸ್ಟ್ ಡೇ ಬ್ಲಾಗ್ ಮಂತಂದುಲ್ಲೆ ಎನ್ನ ಕಾಂಡೆ ದೋಸೆ ರೆಡಿ ಆಂಡ್ ಮೂಲು ಉದ್ದಿನ ದೋಸೆ ಅಂಚೆನೆ ಚಾಲ ಕುದಿಯೊಂದುಂಡು. ನಾನೊಂಜಿ ಕಾಂಡೆದ ಚಾ ತಿಂಡಿ ಪರ್ಕ ಅಂದ್ ದಾದ ಗೊತ್ತುಂಡೆ ಪೋಯಿನ ವರ್ಷ ಬರ್ಸ ಅಂಚ ಕೋಡೆದ ಲೆಕ್ಕ ಬತ್ತುಂಡ ನಮಕ್ ಜೋಕ್ಲೆಗ್ ರಜೆ ನಿಂದು ಗೊತ್ತಿಪ್ಪುಂಡು ಗೊತ್ತಾಂಡೆ. ಈ ವರ್ಷ ಎನ್ನ ಮಗೆ ಕೋಡೆ ಪನ್ಪುನಿ ಪಂಡೆ ದಾದನ ಮೇನಿ ಕಂಟಿನ್ಯೂ ಬರ್ಸನೆ ಬರೋದುಂಡು ಎಲ್ಲ ಜೋಕ್ಲೆ ರಜೆನಾ ಅಂದ್ ಪಂಡೆನ್ ಐಕಾಯಿ ಪನ್ಪುನಿ ಇಜ್ಜಿ ಎಲ್ಲ ದೊಂಬು ಕಾಂಡು ಈ ಸರ್ತಿ ಅಂಚ ಇಜ್ಜಿ ಅಂಚೆನೆ. ತುಲೆ ಇನಿ ಏತ್ ಸೋಕು ಬುಲಿಕ್ಕಿರಿ ತುಲೆ ದೊಂಬು ಅಂಚ ಬರ್ಸ ಬತ್ತಿಜಿಂಡಲ ಎಡ್ಡೆ ಇತ್ತು ಪಂಡ ಒರ ಒರ ಪೂರ ಕ್ಲೀನ್ ಆಂಡ ಒರ ನೀರು ಪೋನಗ ಪೂರ ಕೊಚ್ಚೆ ಪೂರ ಪೋಪುಂಡತೆ ಗಲೀಜು ಪೂರ ಪೋಂಡ ಒಂತೆ ಉಮಿಲ್ ಕೆಲೆಂಜಿ ಪಂಡದು ಒಂತೆ ಕಮ್ಮಿ ಅವು ಇಜ್ಜಿಂಡ ಜಾಸ್ತಿ ಆಪುನಿ ಅತ್ತಂದೆ ಕಮ್ಮಿ ಆಪುಜಿ. ಅಂಚ ಬೊಕ್ಕ ದಾದ ಪಂಡ ಎಂಕ್ಲ ಕೋಡೆ ನಾಯಿದ ಗೂಡು ಒಂತೆ ಅರ್ಧಡೆ ಒರಿದಿನ ಒಂಚೂರು ಐಟಮ್ ಇಜ್ಜಂದೆ ಇಜ್ಜಿಂಡ ರಾತ್ರಿಡ್ ಮಂತುದುವೆರ್ ತೂಲೆ ಅವ್ಲು ತೂಲೆ ಮೇಲ್ಗ್ ಟರ್ಪಲ್ ಕಟ್ಟದ್ ಬುಡ್ತೆರ್ ನನ ಐಕ್ ಒಂತೆ ಜಲ್ಲಿ ಬೊಕ್ಕ ಅಂಚೆನೆ ಉಂದು ಆವೊಡು ಎಂಚಿನ ಬ್ಲಾಕ್ ಒಂತೆ ಆವೊಡು ಒಂತೆ ಇತ್ತಿನ ಬ್ಲಾಕ್ ನಲ್ಪ ನಮ್ಮ ವಾಷಿಂಗ್ ಮಿಷನ್ ದೀಪುನಲ್ಪ ಒಂಚೂರು ಯೂಸ್ ಮಂತುದೆರ್ ಎನ್ನ ಹಸ್ಬೆಂಡ್ ಮುರಣಿ. ಅಂಚ ಇಜ್ಜಿಂಡ ಬೈದು ಪನ್ಪುನಿ ಎನ್ನ ಅಪ್ಪ ನನ ಇತ್ತೆ ಎಲ್ಲಂಜಿ ಐತಾರ ಮಿನಿ ಬರುವೆರ್ ಪಂಡ ಒಂಚೂರು ಆಯ್ನಾತ್ ಬೇಗ ಆಂಡ ಗೂಡು ಪಾಪ ಅಲ್ಪ ಇಪ್ಪುನೆತಿ ದುಂಬುಡು ಉಂತ್ಯೆರ ಆಪುಜಿ ದುಂಬು ಖಾರ ಉಂಡು ಅಲ್ಪ ಇತ್ತಿನೆಡ್ದಾರ ಪಾಪ ಐಕ್ ಏರ್ಲ ತೋಜ್ಜೆರ್ ಪೋನಗ ಪೋನಗ ನಮ ಬೋ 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 ಅಂದ್ ಬೊಕ ಬಾಕಿಲ್ ಪೂರ ಬೊಟ್ಟುನಿ. ಅಂಚ ಬೇರು ಎನ್ನ ಹಸ್ಬೆಂಡ್ ಇತ್ತೆರ್ಲ ಒಂತೆ ಪೊರ್ತು ಪಿದಾಯೆ ಬುಡ್ಪ ನಮ ಇಜ್ಜಿಂಡ ಯಾನ್ ಉಲಾಯಿ ಬಾಕಿಲ್ ಪಾಡ್ದ್ ಉಲಾಯಿ ಇಪ್ಪೊಡಾಪುಂಡು ಇಜ್ಜಿಂಡ ಬಾಲೆ ಪಿದಾಯಿ ಬರ್ಪಲತೆ ಅಂಚ ತೂಕ ಆಯ್ನಾತ್ ಬೇಗ ಆಂಡ ನೆಕ್ಕೆ ಶಿಫ್ಟ್ ಮನ್ಪುಗ ಐಕ್ಲೆನ್. ತೂಲೆ ಇಂಚ ಮಂತುದೆರ್ ಇಂಚ ಮಂತುದು ವಾಷಿಂಗ್ ಮಿಷನ್ ಇಂಚ ದೀಯೆರ್ ಪಂಡ ದಾದ ಪಂಡ ಅವು ತಿರ್ತಿತ್ತುಂಡಲ ವಾಷಿಂಗ್ ಮಿಷನ್ ಒಂಥರ ನೀರು ಪೂರ ರಟ್ಟದು ಬೇಗ ಅಂದು ಆಪುಂಡು ಪಂಡದು ಉಲಾಯಿ ಮಿಷನ್ಗ್ ಪೂರ ಅಂಚ ನೆಕ್ಕ್ ಮಂತುದಿನಿ ಎನ್ನ ಹಸ್ಬೆಂಡ್ ಅವೆ ಮಲ್ಲೆಜ್ಜಿ ಈತ್ ದೀಯೆರೆ ತಕ್ಕ ಮಂತುದೆರ್ ನೆಕ್ಕ್ ಕುಂಟು ಪಾಡ್ದೆ ಆತನ ಅಂದ್ ಉಂದೆ ಕುಂಟು ಒಂಜಿ ಅರ್ಧ ದಾತನ್ ನಾನೊಂಜಿ ಆಜಿಡುಡು ತುಲೆ ಕಾಂಡೆಂಡತೆ ದೊಂಬಿತ್ತುಂಡು ಇತ್ತೆಟ್ಟೆ ಬರ್ಸ ಬರೋದುಂಡು ಮಧ್ಯಾಹ್ನ ನಿಕ್ಲೆಗ್ ಏಡುದ ಇಂಡುನು ತೋಷ್ಪ ಅವ್ಲು ಅಂಗಡ್ಡುಂಡತೆ ಪಾಪ ಬರ್ಸ ಕುಂತೋಂದುಂಡು ತುಲೆ ತೂಲೆಗೆ ಬರ್ಸ ಕುಂತೋಂದಿನಿ ಅವೇ ಮುಲ್ಪರ್ದ ಪೂರ ಪೋಯ ದೈ ಪೂರ ತಿನ್ನಗೊಂಡತೆ ಕೋಪಾರ್ಪುಂಡು ಆಂಡ ಇತ್ತೆ ಅವಳು ಬರ್ಸ ಕುಂತೋಂದುನ ತೂನಗೊಂಡತೆ ಪಾಪ ಮಸ್ತ್ ಉಂಡವೆ ಐತ ಉಲಾಯ್ಡ್ದು ಏಡು ತೂಲೆಗೆ ಇತ್ತೆ ಪೂರ ಪಿದಡಿ ಐತೆ ಹಿಡ್ದು ಬರ್ಸಂತೆ ಕಮ್ಮಿ ಆಂಡತೆ ಬಲಿಪುಂತುಲೆ ತುಲೆ ಬಂಗುಡಂಜಿ ತವ ಫ್ರೈ ಮಂತೊಂದುಲ್ಲೆ ಕೋಡೆದ ಒಂಚೂರು ಒರಿದಿತ್ತಲ್ಲ ಇನ್ನು ಅಂಚೆನೆ ಮೂಲೊಂಜಿ ಟೊಮೆಟೊ ಸಾರು ಮಂತದಿಯೆ ಇನಿ ರಾತ್ರೆಗ್ ತುಲೆ ಎನ್ನ ಹಸ್ಬೆಂಡ್ ಇನಿಲ ಪತೊಂದತ್ತೇರು ತುರೆ ಮುರಾಣಿ ಕೊರ್ತೆರತೆ ಅಕುಲು ಇನಿಲ ಕಂತದು ಕೊರಿಯರಿಗೆ ತುಲೆ ಇಂಚ ಆಪುನಿ ಅವೇ ತುರೆ ಪಂಡ ಉಲಾಯಿ ಉಂಡು ದಾಲ ಆತಿಜಿ ಮೇಲೆಡ್ದು ಇಂಚ ಆಪುನಿ ಪಾಪ ಕಷ್ಟ ಬತ್ತದ ಮಂತುಂಡ ಇಂಚ ಆಪುನಿ ತುಲೆ ಅಂಚ ಎಲ್ಲ ಮೀನಿನ ಒಂಜಿ ಉಪ್ಪು ಕರಿ ಜಿನ್ನ ಒಂಜಿ ದಾಂಡಲ ಒಂಜಿ ಪಾಯಸ ಮಿನಿ ಮನ್ಪೊಡು. ಅಂಚೆನೆ ಇನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಒಂದೇನ್ವೆ, ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.